Hello guys, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯ. ಮಾತೆರ್ಲ ಸೌಖ್ಯ ಉಲ್ಲರಂದೆನ್ನುವೆ ಗೈಸ್. ಯಾನಿತ್ತೆ ಮಧ್ಯಾಹ್ನಡು ವ್ಲಾಗ್ ಶುರು ಮಲ್ತೊಂದುಲ್ಲವೆ. ಸೊ ಅಂಚಾದ್ ಸೂರ್ಯ ಆಕೊಂದುಂಡು ಕಣ್ಣುಗು, ಕಣ್ಣು ಬುಲಾಯರ ಒಂದಿಜ್ಜಿ. ಸೊ ಬೇತೆ ಕೈ ಈಗ ಹಾಂ, ಅಂಚಾದ್ ಮಾತೆರ್ಲ ಸೌಖ್ಯ ಉಲ್ಲರಂದೆನ್ನುವ ಗೈಸ್. ಅಂಚನೆ ಸಪೋರ್ಟ್ ಮಲ್ತಿನ ಅಂಚಿಂದ ಮಾತೆರಿಗ್ಲ thank you so much. ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ, ಕಮೆಂಟ್ಸ್ ಪೂರ ಪಾಡೊಂದುಪ್ಲೆ, ಓಕೆನಾ? ಆ್ಯಂಡ್ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆರೆ ದಾದ ರೀಸನ್ ಪಂಡ, ಎನ್ನ ಮಮ್ಮಿ ಪಂಡೇರು, ನಮ್ಮ ಇಲ್ಲದ ಪಿರೌಡು ದೈಟ್ ಕಾಯಿ ಮುಂಚೆ ಆತನಂದು ನಮ್ಮ ಗಾರ್ಡನ್ ಉಂಡತಿ, ಇಲ್ಲಿಯ ಗಾರ್ಡನ್ ಐಟ್ ಕಾಯಿ ಮುಂಚೆ ಆತನಂದು ಪಂಡೇರ. ಸೊ ಅಂಚಾದ ನಿಕ್ಲೆಗ್ಲ ಅವೆನ್ ತೋಷ್ಪಾಗ ಬಂದ್ಯಾನ್ ವ್ಲಾಗ್ ಶುರು ಮಲ್ತೀನಿ. ಯಾನ್ ಸತ್ಯ ಪನ್ಪೆ, ಯಾನ್ ಇದನ್ನೇಟ ಅವು ದೈನು ತೂತುಜಿ. ಅವು ಇಲ್ಲದ ಪಿರೌಡುಪ್ಪುನು ಒಂದು front size, front side ಅತೆ. ನಮ್ಮ ಮುಲ್ಪದಲ್ಲ ದೈ ಕೆಲವು ಗತೆ ಕೆಲವು ದೈ ಪೂರ ತೂತೆ. ಪಿರವು ಸೈಡ್ ಇತ್ತಿನ ದೈ ಯಾನ್ ಈತನೇಟ ತೂತುಜವೇನು. ಸೊ ಅಂಚಾದ ಲೆಪ್ಪುನಾಗ ಎಂಕೆ ಶಾಕ್ ಆಂಡ. ಐಕೆ ನಿಕ್ಲೆಗ್ಲ ತೋಷ್ಪಾಗ ಪಂದು ವ್ಲಾಗ್ ವ್ಲಾಗ್ ಶುರು ಮಲ್ದಿನಿ. ಏತ್ ಕಾಯಿ ಮುಂಚುಂಡು ದಾದಂದು ಗೊತ್ತುಜ. ಯಾರು ಪನ್ಪೇರು ಮಸ್ತ್ ಆತನಂದು ಬಂಡೇರು. ಏತು ಮಸ್ತ್ ಆತನಂದು ಬಲೆ ತೂದ್ ಬಾರ್ಕ ನಮ್ಮಲ್ಲ ನಿಕ್ಲೆಗ್ಲ ತೋಷ್ಪಾಗ ಬಲೆ ಪಿ ಲೇಂದಿ. ಏತು ಕಾಯಿ ಮುಂಚೆ ಆತನ್ ಸುಮಾರು ಆತನದೇ ನೇ ಸುಮಾರು ಕಾಯಿ ಮುಂಚೆ ಆತಂಡು ದೆಪ್ಪೊಚ್ಚಿ ಮಮ್ಮಿ. ಸೊ ಮಮ್ಮಿ ಕಾಯಿ ಮುಂಚಿದೆ ತೊಂದುಲ್ಲೇರಿ. ನೀ ಕಜಿಪು ಕಾಂಡತೆ ಮಮ್ಮಿ ಅದೇ ಮಿ ನದೇ ಬೊಕ್ಕ ಕಜಿಪು ಕಾಯಿ ಮುಂಚೆ ಮಾಡ್ರಿಜ್ಜಿ ದಿ. ಫ್ರೆಶ್ ಕಾಯಿ ಮುಂಚೆ ಒಂದು ಖಾರ ಪೂಜಿ ಮಮ್ಮಿ, ಖಾರ ಪುಡ. నే మస్తు ఉండు మమ్మీ. ఈ సైడ్ కూడా ఉంటుంది. ನಿಮೂಲು ನಿಮೂಲು నువ్వు కొయ్యోడే. నువ్వు ಎಲ್ಲಿ ಎಲ್ಲಿನ ಚಟ್ನಿ ಗಾನ್ ಅಬಾ. ಗೈಸ್, ಈತ ಕಾಯಿ ಮುಂಚಿ ತಿಕ್ಕನು ಅದೇ ಮುಂಚಿದ ಮುಂಚಿದ ಬಿತ್ತನೆ ಪಾಡ್ದೀನಿ. ಹಾಂ. ಐಟ್ ಹಾಕ್ತೀನಿ. ಐಟ್ ಹಾತಿನ ಕಾಯಿ ಮುಂಚಿ. ಆಂಟಿ, ಒಂಜಿ ಅಗ್ಗಿ ತೂಲೆ, ಅಗ್ಗಿ ತೂಲೆ ಒಂಜಿ. ಖಾರ ಉಂಡ ತೂಲೆ ಆಂಟಿ. ಮಮ್ಮಿ, ಒಂಜಿ ಅಗ್ಗಿಲೆಗೆ ಆಮಿ. ಈ ಅಗ್ಗಿಗೆ ಖಾರ ಈ ಅಂದ್ ಖಾರ ಉಂಡೆ ತೂಲೆ ಅಮ್ಮಿ. ಅವೇ ಈ ಅಗ್ಗಿ ಆ ಮೀಡಿಯಂ ಅಲ್ಪ ತುಕ ಅಂಗಡಿಗ. ಈತನಲ್ಲ ದೈ ಉಂಡೆ ಇರ್ನ. ಆಯ್ತು, ಹಾಕಿದ್ವಿ ಅಲ್ಪಲ್ಲ ನಡ್ತೆ. ಆಯ್ತು, ಹಾಕಿ done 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 done. ನಡ್ತೀನಿ, ಅವೇನು ಕಡ್ಪು ಮಲ್ಲ. ಇನಿ ಇಂಕ್ಲೆಗ್ ಕಜಿಪುಗು ಕಾಯಿ ಮುಂಚಿದ ಸಾಂಬಾರ್ ಅದೇ ಅಮ್ಮಿ. ಅಂದ್ ಕೊಯ್. ಮದ್ರೆಂಗಿದ ದೈತುಲೆ ಸೈತೇ ಬೋತುನು. ಮುಳ್ಳು ಮಲ್ಲಿಕಕ್ಕನ ಮಲ್ಲಿಕಕ್ಕನಲ್ಲ ಗೀತಕ್ಕನಲ್ಲ ತೆಂಡೆಲ್ ಮೀಟಿಂಗ್ ಒಂದುಂಡು. ಮೀಟಿಂಗ್ ಮುಲ್ಪ ಅಂದಿತ್ತಂಡು ಎಂಚಿನ ಅಂದೇ ಮುಲ್ಪ ಕರ್ತದೀನಿ ಇಂದೇ ಉನಾರ್ ಪುಳಿತ ದೈದೈಗೆ ಕರ್ತದೀನಿ. ಆಯ್ತಾ, ಚಟ್ನಿ ಪೂರ ಮನ್ಪರ ಆಪುಂಡು ಗೊತ್ತುಂಡೆ. ಚಟ್ನಿ ಮಲ್ತು ತಿನ್ಪ ತೂಪೈ. ಹಾ? ಆ ಉಪ್ಪುನ ಚಟ್ನಿ ಮಲ್ತು ತಿನ್ಪಿನ ಜಾವು ಇತ ಕಡ್ತಿ ఒక ಚಟ್ನಿ ಮಲ್ತು. ಮಮ್ಮಿ, ಆಯ್ತಾ ಒಂದು ಸಾಂಬಾರ್ ಪೂರ ಮನ್ಪರ ಆಪುಂಡು ಮಮ್ಮಿ. ಏತು ಶೋಕು ಸಾಂಬಾರ್ ಆತು. ಯಾನ್ ದೀತೀನಿ ಸಾಂಬಾರ್ಗ್. ಆಯ್ತು, ಬೇರೆ ಡಲ ಪುಲ್ಲ ಪುಡ ಒಂದು ಉಂಡು ಆಯ್ತಾ. ఒక ಮುಲ್ಪ ಒಂಜಿ ಪಪಂಗಾಯ ಆತಂದೆ ಗೈಸ್. ಯಾಪ ಮಗರುಂಡು ಗೊತ್ತುಚಿ. ಮಾರಾಯ. ದಾದಿ. ಪುಯ್ನ ಮೂಲೆ. ಅತ್ತಿ, ಇಂದು ಪಪಂಗಾಯ ಇದೆ, ಏಪ ಮಗರುಂಡು ಗೊತ್ತು ಜೊತೆ ಅಮ್ಮಿ. ಎದುರು ಪೋಯ್, ಎದುರು ಪೋಯ್ ಮಮ್ಮಿ. ಐಟ್ಲ ಪೂ ಬಿಡ್ತುಂಡು ದೆತ್ತೇರು ಮಮ್ಮಿ. ಏ ಇಂದು ಮದ್ರೆಂಗಿ ಸೈತೆ ಬೋದ್ರ I ಕಡ್ಪೋಡು ಮಮ್ಮಿ. ಬಲ್ಲೇನಾಯ್ತು ನಾನೊಂದು ಪುರ ದೈತುಲೆ ಶೋಕ್ ತೋಜುಂಡು. ಓ ಬದನಿ, ಬದನಿಗೆ ಫುಲ್ ಪುರಿ ಹಿಡ್ದಿದೆ. ಮರಿಯಲ್ಲ ಅಂಚೆನೆ. ಬೊಕೊಂಜಿ ಒಂಜಿ ಉದ್ದ ಬೂರು ಪೋದಿತ್ತು ಮತ್ತೆ ಒಯ್ತಾ ಕರ್ಕೊಂಬಿಡದ. ಎಂದು ಕಲರ್ ತುಲೆ ಗೈ ಸುಪ್ಪು ಉಣ್ಣದು ಎಂದು ಶೋಕತೇವಿ ಒಂಜೆಪುನ ಪಿಂಕ್ ಪಿಂಕ್ದ ಗೊತ್ತು ಅತ್ತ ಆರೆಂಜ್ ಕೇಕುಳ ಗೈಸ್ ಎನ್ನ ಕುಜಾಲ ಒಂಚೂರು ಪಿರ ಪಡ್ಲೇಮಿ నేను ಎತ್ತಿಡು. They guys ಈತ ಕಾಯಿ ಮುಂಚುಂಡು ಈತೆಂದು ಕಾಯಿ ಮುಂಚಿನ ಪೂರುಂಡತೆ ಒಂಚೂರು ಕೊದಿದೆ ನೀರುಡು ಬೇಯ್ಪಾದು ಕೊದಿಪೋಡು ಕೊದಿಪೋಡು ನೀರುಡು ಕೊದಿಪದವು ಶೋಕು ಬಾಯ್ಲ್ ಆಪುಂಡತೆ ಐದಕ್ಕ ಮಿಕ್ಸಿಡ್ ಪಾರ್ದು ಗಿರ್ರ ಮನ್ಪೋಡು. ಕೇಳಲೆ ರೆಸಿಪಿ ಮಿಕ್ಸಿಡ್ ಪಾರ್ದು ಗಿರ್ರ ಮಂತದ್ದು ಒಂದೇನು ನಮ್ಮ ಫ್ರಿಜ್ ಸ್ಟೋರ್ ಮಲ್ತದ್ದು ಏಳು ಐದು ಬೊಕ್ಕ ನಮಕ್ ಕಜಿಪುಗು ಬೋಡನಾಗ ಚೂರು ಚೂರು ದೆತ್ತದ್ದು chilli paste mummy. ಹಾಂ ಚೂರು ಚೂರು ದೆತ್ತದ್ದು ಪಾಡೋಡಿ ಇತ್ತೆ ಮಲ್ಲಿಗೆ ಅಕ್ಕ ಒಂದೇನು ಅಂಚ ಮಲ್ಪುನು ಬೊಕ್ಕ ನಿಂದ ದಾದ ಮನ್ಪೋರು ಮಮ್ಮಿ. ಅಲೆ ಅಲ್ಪ ತೋಜುವೇನೆ ನಿಕ್ಲೆ you B ಕುಲ್ದೆ you B ತೋಜೊಂದುಲೇನ ದೂರೋಡು. ದಾದೆ ದಕ್ಕಲೆ ಒಯ್ತದೆ ಅದೇ ನಿನಗೆ ದಾದ ಅನ್ಪರಿ. ಫ್ರಿಜ್ ಹಿಡಿದಿಲ್ಲ ಕಾಯಿ ಮುಂಚೆ ದಾದೆ ಕಾಪುಂಡು. ಕಜಿಪ್ ಮನ್ಪ್ಲೆ ನಮ್ಮ ಪೋಯ್ ಮಮ್ಮಿ ಇಂದಮಿ ಒಂದೇನಿತ್ತ ನಮ್ಮ ನುಂಗಾಂಡ ಕೆಂಪು ಮುಂಚೆ ಆಪುಜ. ಅವೇ ನುಂಗಾಣ ಕೆಂಪು ಮುಂಚೆ ಆಪು ಬರ್ಸ ದೊಂಬಿ ಜಾತ. ಹಾ ದೊಂಬಿ ಜಾತ ಇತ ಪಚ್ಚ ಮುಂಚೆ ಒಪ್ಪಾಡು. ಸೊ ನನ್ನ ನಮಕ್ ಒಂಜಿ ಏತ್ ಗೊತ್ತುಂಡೆ ಒಂಜಿ ರಡ್ಡು ವಾರ ಮೂಜಿ ವಾರಗ್ ಕಾಯಿ ಮುಂಚೆ ಬೋಡು ಇಜ್ಜಿ ಯಾವ್ಜಾ ನಮ್ಮ ಅಸೆಪನ ಹೊರ್ಚಿ ಇತ್ತಿನೇನೆ ಬನ್ನಿ ಮೂಜಿ ವಾರಗತ್ತು ಒಂಜಿ ಒಂಜಿ ವರ್ಷ ಹೋಗಿ. ನೇ ಕಾಯಿ ಮುಂಚೆ ನಮ್ಮ ದಾದ ಮನ್ಪೋಯ್ ಅಂಚಿಂದ ಉಪ್ಪು ಕರಿಬರ ಮನ್ಪನ ಮಾತ್ರ ಯೂಸ್ ಆಪಿನಿ. ಮೀನು ವಾಡುಜಾ. ಹಾ ಮೀನು ಮನ್ಪನಾಗತ್ತ ಅಪ್ಪ ಬಾಡ್ಗ. So okay guys ಅವೇನು ನಿಕ್ಕು ಒಂಜಿ ಗೋಣಿ ತಿಕ್ಕಂಡ ಕಾಯಿ ಮುಂಚಿ. ಒಂಜಿ ಗೋಣಿ ಹತ್ರ ಒಂಜಿ ಬಟ್ಟಲ್ ತಿಕ್ಕಂಡು ಯಾವು ಅವೇನು ಸೋಕು ಮಂತದ್ದು ಒಚ್ಚಿದು ಫ್ರಿಜ್ ಹಿಡ್ದೀಕ ಓಕೆನಾ ಒಚ್ಚಿ ತೀಯೋಡ ಅಮ್ಮಿ. ದೆಕ್ಕದಿಲ್ಲ. ಅಂದ ದೆಕ್ಕ ದೆಕ್ಕುಂದೆ ಬರ್ಸ ಕುಡ್ದುಜ ನೇ ಬಾ ಅಮ್ಮಿ ಬರ್ಸ ಬುಡ್ದುಜ ಅಮ್ಮಿ. ಅಂಚೆ ಅಂಚೆ ಇದ್ದಿಲ್ಲ ಬರ್ಸ ಬುಡ್ದು. వచ్చింది ನಾನು ಪಪ್ಪ ಬುರಣಿ ಒಗ್ಗರಣೆ ತಪ್ಪು ಕನ್ನ ಅಂತಿರದೆ ದೆಕ್ಕುಂದೆ ಬರ್ಸ ಬುಡ್ದುಜ ಅಂತ. ಓಕೆ ಗೈಸ್ ಯಾನವೇನು ಪೊರ್ಲು ಮಂತದ್ದು ದೆಕ್ಕದು ಫ್ರಿಜ್ ದೀಪ ಓಕೆನಾ. ಓ ಎಂಕ್ ಇತ್ತೆನ್ನ ಹೇರಿಗೆ ಒಂಜಿ ಪ್ಯಾಕ್ ಪಾಡೋಡು ಐಕ್ ಬೋಡಾದ ಎಂಕ್ ಒಂಜಿ ಪ್ಯಾಕ್ ರೆಡಿ ಮಲ್ಪೋ ಮಲ್ಪೆರ ಉಂಡು. ಸೊ ನಿಗ್ಲಿಗ್ಲ ತೋಷ್ಪಾಗ ಅಂದು ದಾದ ಪ್ಯಾಕ್ ರೆಡಿ ಮಲ್ತೊಂದುಲ್ಲ ಅಂದು ಬೊಕ್ಕ ಕಾಯಿ ಮುಂಚೆ ನೌಲೆ ದೀತೆ ಇತ್ತೆ ದೆಕ್ಕೊಡಿ ಆನಾರೆ ಒಂಚೂರು ಬೊಲ್ಚ ಒಂದಿತ್ತೀನಿ ಮಮ್ಮಿನ ಉಲೈಕುಲು ಒಂದು ಇನಿ ಕಜಿಪುಗು ಕೋರಿ ಮಲ್ದಿರ ಆಂಡಲ ಬೊಲ್ಚ ಒಂದಿತ್ತಿನಾರಿನ್ ಬೊಲ್ಚ ಇರರಿನ್. ಸೊ ಅಂಚಾದಿತ್ತೆ ಅವೇನು ಒಂಚೂರು ದೆಕ್ಕು ದೀಪ ನೀರು ದುಂಬು ಏನೊಂಚೂರು ಹೇರ್ಗೆ ಒಂಜಿ ಪ್ಯಾಕ್ ಮಲ್ಪುಗಂದು ಪೋಂಡ ಮಾರ ಬಲೆ ಎಂಚ ಪ್ಯಾಕ್ ಮಲ್ಪಂದು ತೋಷ್ಪಾವೆ ಬಲೆ ಪೊಯ್ ಮುಲ್ಪ ಹೇರ್ ಪ್ಯಾಕ್ ಮಲ್ಪರೆ ಫ್ಲಾಕ್ ಸೀಡ್ಸ್ ತೊಂದೆ ಒಂದೇನು ಒಂಚೂರು ದೆಕ್ಕದೆ ತೊಂದೆ ಒಂಚೂರು ತೊರತದೆ ಒಂದೇನು ಐಟ್ ಬೊಕ್ಕ ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಅಂತ ಮೆಂತೆ ಬೊಕ್ಕ ಒಂಜಿ ಒಂಜಾರ ಲೋಟದಾತ ನೀರು ಯಾವು. ಸೊ ಒಂದೇ ಇತ್ತೆ ನಮ್ಮ ಪ್ಯಾಕ್ ಮಲ್ಪುಗ ಆ್ಯಕ್ಚುಲಿ నేను ಪ್ಯಾಕ್ ಪನ್ಪು ನೀರ್ಲ ಹೇರ್ ಮಾಸ್ಕ್ ಪನೊಲಿ ಏನು ಸುರು ನೀರು ಪಾಡೋದಿಲ್ಲ ಒಂಜಿ ಒಂಜರ ಗ್ಲಾಸ್ ಯಾವು ಒಂದು ಇತ್ತೆ ಕೊದಿ ಕೊದಿದು ಒಂಜಿ ಗ್ಲಾಸ್ ಅತ್ತಂಡ ಅರ್ಧ ಗ್ಲಾಸ್ ತಡೆಮಟ ಬರೋಡು. ಯಾವ ಸೊ ಒಂಚೂರು ಕೊದ್ದಿಯಾಡು ನೀರು ಒಂಜಿ ರಡ್ಡು ಟೇಬಲ್ ಸ್ಪೂನ್ ಅದೇ ತೊಂದೆ ಒಂದು ತೂಲೆಗೆ ಆ್ಯಕ್ಚುಲಿ ದೆಕ್ಕದೀನಿ ಯಾನು ಇತ್ತೇನೆ ಮುಲ್ಪನೆ ಜೆಲ್ಲಿ ಜೆಲ್ಲಿ ಲಕಾತನು. ಫ್ಲಾಕ್ ಸೀಡ್ಸ್ ಕನ್ನಡ ಅಗಸೆ ಬೀಜ ಅಂತ ಪನ್ಪೇರು. ಸೊ ಒಂದೇನಿತ್ತೆ ನೀರಿಗೆ ಆ್ಯಡ್ ಮಂತೊನ್ಗ ಇದೆ ಫ್ಲಾಕ್ ಸೀಡ್ಸ್ ಪಾಡ್ಯಾನು. ಸೊ ಕುದಿಯೊಂದುಂಡು ನೆತ್ತೊಟ್ಟಿಗೆ ನಾನು ಅರ್ಧ ಟೇಬಲ್ ಸ್ಪೂನ್ ಆತ್ ಮೆಂತೆದ ತೊಂದೆ. ಸೊ ಮೆಂತೆಲ್ಲ ಪಾಡ್ಯ ಮೆಂತೆ ಆ್ಯಕ್ಚುಲಿ ಕುಜಲ್ಗೆ ಎಡ್ಡೆಗೆ ಮಸ್ತ್ ಬೊಕ್ಕ flax seeds nice ಮಲ್ಪುಣಿಗೆ ಕುಜಲ್ ಮಸ್ತ್ ಶೈನ್ ಆಪುಣಿಗೆ ಇಂದು ಕೊದ್ದಿ ಒಂದು ಉಪ್ಪಡ್ ಗೈಸ್ ಬೊಕ್ಕ ಮುಲ್ಪ ದಡಬಡ ದಡಬಡ ದಾದ ಸೌಂಡ್ ಪಂಡಂದಿ ಮೇರೊಂಜಿ ಯಾನ್ ದಾದ ಬೇಲೆ ಅನ್ಪೆರಿಜಿ ಮೇರನ ದಡಬಡ ದಡಬಡ sound fridge clean ಮಂತ ಒಂದುಲ್ಲೇರು ಕ್ಲೀನ್ ಇತ್ತಿನ ಫ್ರಿಜ್ಜಿನ ದೇತದ ಕ್ಲೀನ್ ಮನ್ಪುನು ಪಂಡಂದುವೆ ಅಮ್ಮಿ ಕ್ಲೀನ್ ಇಜ್ಜೆ ಮಮ್ಮಿ. ಈರ್ ಒಂಚೂರು ದಡಬಡ ಸೌಂಡ್ ಮನ್ಪುನು ಉಂತವರ. ಹ್ಞೂ ಸೊ ಒಂದು ಕೊದಿ ಬರೋದುಂಡು ನೀತೇನು ಒಂಜರೆ ಒಂಜರ ಗ್ಲಾಸ್ ನೀರು ಪಾಡ್ದೈತೆ ಇಂದು ನೀರಿತ್ತೆ ಆಜಿದ್ ಆಜಿದ್ ಕೊದಿದು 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 ಆಜಿದ್ದು ಎಂಕೊಂಜಿ ಅರ್ಧ ಗ್ಲಾಸ್ ನೀರು ದಾತು ತಿಕ್ಕೊಡುದು ಅಪ್ಪಾಗ ಒಂದೇನು ಒಂಚೂರು ಜೆಲ್ಲಿಲ ಕಮ್ಮನ ಆಲ್ರೆಡಿ ಇತ್ತೇನೆಂದೆ ಜೆಲ್ಲಿಲ ಕಾವಡು ಒಂದು ಕೊದ್ಯಾಡು ಆತ್ನೇಟ ನಮ್ಮ ಮಲ್ಲಿಕಕ್ಕನೊಟ್ಟಿಗೆ ಒಂಚೂರು ಫ್ರಿಜ್ ಕ್ಲೀನ್ ಮನ್ಪುಗ. ನೇ ಗೈಸ್, ಎಂಕ್ಲೆಲ್ಲಾಡು ತರಕಾರಿನ ನೆಕ್ ಕನಪುಜಿ. ಅವಳು ಒಂಜಿ ತೌತೆ ತೋಜೊಂದುಂಡೆ. ಅವು ತೌತೆ ಕಂತದ್ದು ವಾ ಟೈಮ್ ಅನ್ನೋದು ಅರೆಗೆ ಗೊತ್ತುಜಿ. ಇಂದೇ ಏಪದೆ ತೌತೆವು? ಆ ಮುರಣಿ ಮುರಣಿ ಚೌತಿಗೆ ಬೇತಿನ ತೌತೆ ಬತ್ತೋ ಇದ್ದೀರ ಅಲ್ಪ ತೌತೆ ಇತ್ತದ್ದು ಅದೇ ಅಮ್ಮಿ. ಲಿಂಬೆ ಪುಳಿತ ರಾಸಿ ತುಲೆ ಗೈಸ್, ಲಿಂಬೆ ಪುಳಿ ರಾಸಿ ತುಲೆ. ಬಲೆ ಒಂಜಿ ಬಾಕ್ಸ್ ಕೊರ್ ಮಗ ಲಿಂಬೆ ಪುಳಿ ಪಾಡ್ರೆ. ಓ. ಅಡಿಟ್. ಆ್ಯಂಡ್ ಎನ್ನ ಜೆಲ್ ರೆಡಿ ಅವನ್ ಬತ್ತಂಡು. ಕೊದ್ಯಾಡು ಕೊದ್ಯಾಡು ಸೋ ಕೊದ್ಯಾಡು. ಲಿಂಬೆ ಪುಳಿ ನೆಟ್ಟುಂಡು. ಅಲ್ಲೇ ಲಿಂಬೆ ಪುಳಿ ತುಪ್ಪಲೆ ಏತುಂಡು ಲಿಂಬೆ ಪುಳಿ ತುಲಿದ ಗೈಸ್. ನಮ್ಮ ನಿತ್ತುಂಡವ. ಹಾವ್. ಯಪ್ಪೋ ಇಂದು ದಾದ ನಿನ್ನ ಇಂದೇ ಗ್ರೈಸ್ ಇದೆ ತುಲೆ ಬೊಡ್ಚಾನೆ ಕ್ರೀಮ್ ಲೇನ್ ಕಾಂತದ್ದು ನೆಟ್ ಬಾಕ್ಸ್ ದೊಲ್ಲ ಇದು. ಅವೆನ್ನ ಫೇಸ್ ಪ್ಯಾಕ್ ಮಮ್ಮಿ. ಅವು ಫೇಸ್ ಪ್ಯಾಕ್ ಮಮ್ಮಿ, ಎನ್ನ ಫೇಸ್ ಪ್ಯಾಕ್. ಫೇಸ್ ಪ್ಯಾಕ್ ಕನಕ ದೀತಿನ ಮಾತ್ರ ಆಯ್ತಾ ಪಾಡ್ದಿನ ತೂತು ಜಾನೆ. ಅಂಗಡಿ ದಕ್ಕೆ ಬೇರೆ ಅವಳತ. ಆಕ್ಚುಲಿ ಅವು ಫೇಸ್ ಪ್ಯಾಕ್ ಏನ್ ಕಂದಿನ ಮಾತ್ರ ಇಜ್ಜಿನಲ್ಲ ಪಾರ್ದಜಿ ದಾಯಪಂಡ ಅವು ಪಪ್ಪಾಯದ ಪಾಡ್ರೆ ಎಂಕ್ ಪುಡ್ಸೊತ್ತಾತಜಿ. ಇರೆಗೊರ ಫೇಶಿಯಲ್ ಮನ್ಪುಗಾನ. ಹೆಂಗ್ ಬೇಸಲ ಇಸ್ತಿನ ಬೇಸಲ ಯಾವೆ ಅಡತ ಕ್ಲೀನಿಂಗ್ ಅಂಡೆ. ಪೊರ್ಲಾಪರ್ ಮಮ್ಮಿ. ಮಮ್ಮಿ ನೇ ಕ್ಲೀನಿಂಗ್ ಆಂಡೆ ಎನ್ನ ಪಂಡರತೆ ಕ್ಲೀನಿಂಗ್ ಆಯ್ರದ ಆದ ಇತ್ತುಂಡು. ಕುಡು ಡಬ್ಬಿ ಉಂಡು ತುಲ ನಾನು. ಮಣಿ ಪೂಜೆ ಇರುತ್ತೆ. ಬಾಕ್ಸ್ ದಂಚಿನ ಡಬ್ಬಿ ಉಂಡು ತುಲ. ಮುಂಚಿದ ಡಬ್ಬಿ ಇತ್ತು ನತೆ ಅವಳು ಅಲ್ಪ ಏನು ಓಲ್ ಪಾಡ್ದಾರು. ಓ ಮುಂಚೆ. ಕಾಯಿ ಮುಂಚಿದ ಡಬ್ಬಿ ಇತ್ತು ನತೆ. ಇಂದು. ಅವತ್ತು ಅವು ಇತ್ತಿನ. ಐಟಮ್ ಬಾಕ್ಸ್. ನೇ ಊರ್ದ ಮುಂಚಿ. ಊರ್ದ ಮುಂಚೆ ಇಲ್ಲ, ನನ್ನ ಗುಡ್ಡೆದ ಮುಂಚೆ ಇಲ್ಲ, ಪೂರ ಒಟ್ಟಿಗೆ ಪಾಡ್ದಿ ಮಿಕ್ಸ್ ಆಗುದಿಲ್ಲ ದಾಲ ಮುಂಚೆ. ಅಬ್ಬಾ, ಎಂಕ ಇತ್ತ ಬೇಲವು ಚಪಾತಿ ಮರ ಕಟ್ಟದು ಪೋತುಡು ದಕ್ಕೆರೆ. ತಿನ್ನ ಫ್ರಿಜ್ ಪೂರ ಬೊಚ್ಚಾಂದಿನ ಪೂರ ಕೊನತಿ. ಬೊಚ್ಚಂದಿನ ದಾಲ ಇಚ್ಚಿ ಮಮ್ಮಿ, ಪೊಕ್ಕಡೆ ದೂರವಾಡು. ಮೆರ್ನ ಫ್ರಿಜ್ ಕ್ಲೀನ್ ಆವಡು ಎನ್ನ ಅಲ್ಪ ದಾದಾಡು ತೂದು ಬರ್ಕ ಬಲೆ. ಎಸ್ they ಜಲ್ಲಿ ಜಲ್ಲಿ ಅವನು ಬರ್ತಾನೆ ಜಲ್ಲಿ ಜಲ್ಲಿ. They mummy, ಇರು ತೂತಾರೆ ಎಂದು ಫ್ಲಾಕ್ ಸೀಡ್ಸ್ ದಾ. ಆ ಹೋಯ್ತೆ. ಯಾ ಮಂದಜಿ ಮನ್ಪದ ಟೈಮ್ ಆಂಡು ಮುರಣಿ ಯಾ ಮಂದಿ ನೆತ್ತ ಅಲವೆರದವು. ಕೊಜೊಂದುಂಡು ಕೊಜೊಂದುಂಡು ಕೊಜೊಂದುಂಡು. ಗೈಸ್, ನಮ್ಮ ಜೆಲ್ ರೆಡಿ ಆಂಡು. ಇಂದೆ ಇಂಚ ಞೋಳಿ ಞೋಳಿ ಲಕ ಜೆಲ್ಲಿ ಲಕ ಅವಡುದೆ. ಈ ತಾಂಡ ಯಾವು ನಾನೊಂದು ಚೌಲಿ ಆವಡು ಚೌಲಿ ಆಯಿ ಬೊಕ್ಕ ನೇನ ಅರೆತ್ತದು ದೆತೊನ್ಗ, ಓಕೆನಾ? ನಮ್ಮ ಮಾಸ್ಕ್ ಪಂಡ ಹೇರ್ ಪ್ಯಾಕ್ ಪಂಡತಿ. ಸೊ ಮಾಸ್ಕ್ ಇಂಚ ರೆಡಿ ಆತಂತುಲ್ಲ. ಆ್ಯಕ್ಚುಲಿ ನೀನು ಮಾಸ್ಕ್ ಅಂತ ಪಲೋಲಿದೆ ಜೆಲ್ಲಿ నేనైతే ಚೌಲಿ ಆಂಡೊಂದು ಇಂಚ ಆತಂತುಲೆ ಟ್ರಾನ್ಸ್ಪರೆಂಟ್ ಅದು. ಸೊ ನಿಕಿತೇನ್ ರಡ್ಡ್ ಕ್ಯಾಪ್ಸೂಲ್ ಪಾಡೊಂದುಲ್ಲೆ ವಿಟಮಿನ್ ಮೂಲ್ತುಲೆ. ಎನ್ನ ಮಮ್ಮಿ ಓಚಿದ್ದಿಯರೆ ಉಂದೇನು ಪತೊಂದು ಬತ್ತೇರಿತ್ತೆ. ಸೊ ರಪಕ್ಕ ಮಾಸ್ಕ್ ಪಾಡ್ದು ಒಂದೆತ್ತ ಕಾಯಿ ಮುಂಚಿದ ದೆಕ್ಕದ ಬರ ದಿಯರ ರವಿನ ಚಂಡಿ ಒಚ್ಚಿದು ದಿಯೋಡಿತ್ತೆ. ಬಲೆ ನಮ್ಮ ಮಾಸ್ಕ್ ಅಪ್ಲೈ ಮನ್ಪುಗ. ರಡ್ಡ್ ಕ್ಯಾಪ್ಸೂಲ್ ಆ್ಯಡ್ ಮಂತೊಂದುಲ್ಲೆ ಗೈಸ್. ಇಂದು ಶೈನ್ ಕೊರ್ಪುಂಡು ನಮ್ಮ ಹೇರ್ಗ್ ಬೊಕ ಮಸ್ತ್ ಹೆಡ್ಡೆ ಎಡ್ಡೆ ಇಂದ ಪನ್ಪೇರು ವಿಟಮಿನ್ ಇ ಕ್ಯಾಪ್ಸೂಲ್. ಸೊ ಐಕಾದ್ ಕ್ಯಾಪ್ಸೂಲ್ ಆ್ಯಡ್ ಮಂತೊಂದುಲ್ಲೆ. ಒಂಜಿ ಶೋಕುಡೆ ಮಿಕ್ಸ್ ಕೊರ್ಲೆ. ಅಂದೆ ಗೌರಿ ಕಾಜಿ ನಲ್ಲದೆ ಇಜ್ಜಿ ಅನ್ ಚೌತಿಯಾದ ಐನ್ ದಿನ ಕರಿ 5 ದಿನ ನಿನಿಕೆ ನಲ್ಲದೆ ಇಜ್ಜಿ ಶೊಕ್ತೋಜುಲತೆ. ಸೊ ಇಂಚ ರೆಡಿ ಅಣ್ ನೆನಿತೆ ನಮ್ಮ ನಮ್ಮ ಹೇರ್ಗೆ ಅಪ್ಲೈ ಮಲ್ಪುಗ. ಅಪ್ಲೈ ಮಂತದ್ದು ಒಂಜಿ ಹಾಫ್ ಆನ್ ಅವರ್ ಬುಡ್ದು. ಫ್ರೆಶ್ ಅಪ್ ಆಂಡ್ ಆಂಡ್ ತರಕ್ ಮೀಂಡ್ ಆಂಡ್ ಓಕೆನಾ ಬಲೆ. ಹ್ಞೂ ಗೈಸ್, they hair mask ಪಾಡ್ದಾಂಡ್ ನಾನೊಂದೊಂಚೂರು ಒಂಜಿ ಹಾಫ್ ಆನ್ ಅವರ್ ಹತ್ತಿರ 20 ಮಿನಿಟ್ ಸುಪ್ಪಾಡು ತರೆಟ್ ಶೋಕು ಹೈಡ್ ಬೊಕ್ಕ ಫ್ರೆಶ್ ಅಪ್ ಆಣಾಡಿ ತೆಂಕಲ್ಪ ನೆತ್ತ ತೊಟ್ಟು ತೆಪ್ಪೆರುಂಡು ಬೊಕ್ಕ ವರಸು ದಿಯರುಂಡು. ಸೊ ಆ ಬೇಲೆ ಮಲ್ತ್ ಬರ್ತ, ಓಕೆನಾ? నేను వచ్చి దీపిన నేను తోట తెత్తు తీయర్లా ತಂದು ಪಾಡ್ದಿರು ಗಬರ ಪಕ್ಕ ತೋಟ ದೆತ್ತು ಪಾಡ್ಗ. ಹಾ, ಬೊಕ್ಕ ಅವನು ವರಸರ. ವರಸರ ವರಸೋಡು ಒಂದಿಜ್ಜಿ ಅಡಗಿದ್ದೀರ ಹೊಸ ಹಾಜಿದ್ರು. ವರಸು ಮೊಡ್ಚಾ. ಹೊಸ. ಡಿಫ್ರೆನ್ಸ್ ತುಲೆ, ಅಂಗಡಿದ ಕಾಯಿ ಮುಂಚಿಲ ನಮ್ಮ ಇಲ್ಲಡ ದೈಟ್ ಹಾಕಿನ ಕಾಯಿ ಮುಂಚಿಲ ಒಂದು ಕಲರ್ ತುಲೆ ಎಂದು ಕಲರ್ ತುಲೆ. ಆಕ್ಚುಲಿ ಇಂದು ಕಡಕ್ ಖಾರ ಅವೇ ಎಂದು ಗೊತ್ತು ಜೇ ಖಾರ ಉಂಡೊಂದು ಖಾರ ಉಪ್ಪೆ ಮಮ್ಮಿ ಇದು. ಅವಾತ ಕಾರೆಜ್ಜಿ. ಖಾರ ಇಜ್ಜ. ಆಕ್ಚುಲಿ ಇಂಚಾತಿ ನೀರು ಬಿತ್ತು ಬಾರ್ದಿನತೆ. ಮುಂಚಿದ ತೊಟ್ಟು ಒಂದು ಹಾಕದಿ. ಮುಂಚಿದ ತೊಟ್ಟನ್ನು ಬಿಸಡಿದು ಮುಂಚಿದ ತೊಟ್ಟನ್ನು ದಾಕದಿನಿಗೆ ಐಟ್ ಈ ದಯಾತಿ ಅರ್ಜೆಂಟ್ಗ್ ಈ ಜಂದಿನ ಟೈಮ್. ದಕ್ಕದಿನ ದೈತ ಮುಗಿಯಲು ಮಾಡ್ದೀನಿ. ದೈತ ಮುದಲ್ ಪಾಡ್ದಿನ ಅತ್ತಿ ಅರ್ಜೆಂಟ್ಗ್ ಈ ಜಂದಿನ ಟೈಮ್. ಇಜ್ಜಾಂಡ ಐದು ಹದಿನೈದು ಮುರಡರ ಕಾಯಿ ಮುಂಚಿ ಇಜ್ಜಾಂಡು. ದಾದಾಪುರ ಮನ್ಪೆರೆ ಮಲ್ಲಿಕಕ್ಕ. ಓ ಮಮ್ಮಿ, ದಾಮಂತೊಂದುಲ್ಲಾರು ಬಂದಿದೆಪ್ಪುನಾ? ಸರ್ ಅప్పుడు ದೈತ ಮುದ್ದೆ. ಅವು ದಯ್ಯತೆ ಮಮ್ಮಿ. ವೈಟ್ ರೋಸ್ ನಿಮಲ್ಪ ವೈಟ್ ರೋಸ್. ಮಮ್ಮಿ, ಅವು ಕಶಿತ ಕೆಲವು ದೈ ಇತ್ತನತೆ ಗುಲಾಬಿದ ಇಂದುವಾ. ಬದನೆ ಪೂರ ಪೋಂಡ ಅಂದತಿ. ಹಾಂ, ಹೋಯ್ತಾ ನೆಲನೆಲ್ಲಿದ ಕಷಾಯ ಗೆಡ್ಡೆ ಮಮ್ಮಿ ಅವ ಎದ್ದಿತ್ತೀನಿ ಚಿಕನ್ ನೆಲ ನೆಲ್ಲಿದ. ನೆಲ ನೆಲ್ಲಿಕ್ಕಿಲ್ಲ. ನೆಲ ನೆಲ್ಲಿದ ದೈ ಇದು ಆ್ಯಕ್ಚುಲಿ ಕಷಾಯಗೆ ಪೂರ ಎಡ್ಡೆ ಎಂದು ಅದೇ ಮಮ್ಮಿ. ಜಾಸ್ತಿ ಅದೊಂದು ನಮ್ಮ ಈ ಜಾಂಡೀಸ್ ಉಪ್ಪುಂಡತೆ ಅಪಗ ಕಷಾಯ ಮಲ್ತ್ ಪರ್ಪೇರುಂದೇನು ಬೊಕ್ಕ ನೆತ್ತೊಂದೇನು ಕೊಜಂಟಿನ ತರೆ ಪತ್ತವನತೆ ಅದೇ. ಐದ ರಸ. ರಸ ರಸ, ಸಾರಿ. ಕೊಜಂಟಿ. ನೆತ್ತ ರಸನು ಜ್ಯೂಸ್ ಮಲ್ತದು ಪರ್ಪೇರು ಮಸ್ತ್ ಎಡ್ಡೆ ಒಂದು ನೆಲ್ಲಿ. ಮಮ್ಮಿ, ನಾನು ಊರ್ಲೆ ಐತೆ ಒಲ್ಪ ನಡ್ಲೆ ಬೋರ್ಡ್ ಪನ್ನಾಗ ತಿಕ್ಕುಜಿ ಗೈಸ್, ಬೊರ್ಚಿ ಪನ್ನಾಗ ಏತ್ಲಾಪು ರಾಶಿ ರಾಶಿ. ಎನ್ನು ನುಂಗೊಂದು ಬರ್ತೇನೆ ನಾನು. ಓಕೆ, ಆಂಡ್ ಅರ್ಧ ಗಂಟೆ ಆಂಡ್ ಪಾರ್ದು. ದಾದೆ ತೂಪುನಿ? ಕರ್ಕು ಕುರ್ಕೊಂಡು ಐಕೆ ಅಂದ ಬಾಯ್ಡೋಲ ಕಲ್ಲು ಬಾಡಿ. They ಅಲ್ಪಲ್ಲ ನೆಲನಲ್ಲಿ ದೈ ಚಟ್ಟಿಡು ಏತ್ಲ ಉಂಡು. ನೆಲೆ ನೆಲ್ಲಿತ್ತುಲಾಗಿ ಅಡಿಟ್ಟು. ಅವೇ. ನೆಲ್ಲಿ. ಇತ್ತೆ ಕ್ಯಾರೆಟ್ ಮಮ್ಮಿ, ಕ್ಯಾರೆಟ್ ದೈನ್ ಕ್ಯಾರೆಟ್ ಉಂಡ ತೈಟ್ ಮುಂಗೆ ಬತ್ತಿತ್ತನು ಅವೇನು ಊರ್ದು ಬುಡಿಯರು ತೂಕ. ನಾನು ಒಂಜಿ ಒಂಜಿ ವಾರ ಬುಡ್ದು ತೂಕ ಅತೆ ಮಮ್ಮಿ. ಯಾವ್ದಾಪುಂಡು ಮುಲ್ಪಲ ಉಂಡು ನೆಲನಲ್ಲಿ. ಫ್ರೆಶ್ ಅಪ್ ಆದಾಂಡು. ಒಂದೇ ಹೇರ್ ತೂಲೆ ಎಂಚ ಶೈನ್ ಆತುಂಡು, ಸಿಲ್ಕಿ ಆತುಂಡು ಹೇರ್ ಮಸ್ತ್. ಮುಲ್ಪ ಮೇಡಮ್ಲ ರೆಡಿ ಆತೇರು. ಮೇಡಮ್ಲ ರೆಡಿ ಆದ ದೂರ ಪೋಪುನ್ ಮೇಡಮ್? ಸ್ಟೋರ್ಗು. ದೂರ. ಸ್ಟೋರ್ಗು ಅರಿಗಾನಾರ. ಲಕ್ಲಲ್ತು ದೂರ ಪೋಪುನ್ ಪಂಡ ಸು ಪಲ್ಲಮಿ. ಸೂ. ಫ್ರಮ್. ಫ್ರಮ್. ಸೋ. ಸೋ. ಫಿಲ್ಮ್ಗೆ ಪೋವೊಂದುಲ್ಲ ನಮ್ಮ. ಸೊ ಯಾನ್ಲ ಮಮ್ಮಿಲ ಬೊಕ್ಕ ಅಲ್ಪರ್ದು ಅಕ್ಕ, ಅಮ್ಮ ಬೊಕ್ಕ ಜೋಕುಲು ಬರ್ಪೇರು. ತೂವೊಡು ಎಂಚೊಂಡು ಫಿಲ್ಮು. ಮಾತೆಲ್ಲ ಪನ್ಪೇರು ಶೋಕುಂಡಿಗೆ ಮಸ್ತ್. ಸೊ ಅಂಚ ಎಂಕುಲ್ಲ ಪಿದಾಡ್ನಿ ಪೋಯರೆಂದು. ಆ್ಯಂಡ್ ಹಾನೆಸ್ಟ್ ರಿವ್ಯೂ ಬತ್ತದ್ಯಾ ನಿಕ್ಲೆಗ್ ಬೊಕ್ಕ ಕೊರ್ಪೆ. ನೆಕ್ಸ್ಟ್ ನೆಕ್ಸ್ಟ್ ವ್ಲಾಗ್ ಯಾನ್ ಕೊರ್ಪೆ ಎನ್ನ ಜೆನ್ಯೂನ್ ರಿವ್ಯೂ ಎಂಚೆತ್ತನ್ ಪಂದ್, ಓಕೆನಾ? ಇತ್ತೆ ಎಂಕ್ ಮಾತೆರ್ಲ ಶೋಕುಂಡು ಪನ್ಪೇರು. ಸೊ ಅಂಚ ಅದು ಯಾನ್ಲ ಶೋಕುಂಡೆ ಪನೊಡಾಪುಂಡು. ಸೊ ಬತ್ತದ ಪನ್ಪೆ ಎಂಚೊಂಡು, ಓಕೆ? ಆ್ಯಂಡ್ ಬೊಕಂಜಿ ಯಾನ್ ಈ ವ್ಲಾಗ್ನು ಇನಿ ಇಡೇನೆ ಎಂಡ್ ಮಂತೊಂದುಲ್ಲೆ ಗೈಸ್, because ಅವು ಲೆಂತ್ ವ್ಲಾಗ್ ಆಪುಂಡು. ಸೊ ಗೊತ್ತಾಂಡೆ, ಐಕ್ ಬೋಡದು ಈ ವ್ಲಾಗ್ ನೇನು ಇಡೇನೆ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಎಂಕ್ಲು ಫಿಲ್ಮು ಫಿಲ್ಮು ಪೋಯಿನೆತ್ತ ವ್ಲಾಗ್ the review ಯಾನ್ ನೆಕ್ಸ್ಟ್ ಬತ್ತು ಕೊರ್ಪೆ, ಓಕೆನಾ? ಏಯ್, ಶಟ್ ಅಪ್ ಮಮ್ಮಿ. ಲಡ್ಡು ಹೊರಡ್ದಕ್ಕ. ಸೊ ನಮ್ಮ ಇತ್ತೆ ಪಿದಾಡ್ಗನೆ ಮಲ್ಲಿಕಕ್ಕ. ಓಕೆ, ನನ್ನ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಆತ್ನೇಟ. ಬಾಯ್. Tata, bye, see ya, take care.